Hi guys, welcome back to our YouTube channel. Kau jara. Yan Ranjita. Very fight avundu. Konta katta avundu. Avu sothundu, avu balthundu. Hi guys, welcome back to our YouTube channel. ನಿಖುಲ್ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿದ್ದಾಳೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಸೈಡ್ ಡಿಪ್ಪನ ಲೈಕ್ ಅನ್ನೋತ್ಲೆ ಎಂಗ್ಲಿತೆ ಬರಿತಿಲ್ಲ ವೈದ ಒಂದು ಬರಿತಿಲ್ಲ ಅಲ್ಲೇ ಮೇರ್ ಬರಿತಿಲ್ಲ ದಕ್ಕ Hi guys. ಅಕ್ಕ ಎಂಕಲ ರೀಲ್ಸ್ ಪಾರ್ಟ್ನರ್ ಎಂಕಲ್ ರೀಲ್ಸ್ ನಗಾರೆ ವಿಡಿಯೋ ಗೆಪ್ಪುನು ಆರು ಒಂಜಿ ವಾರ ಬತ್ತು ಕುಲ್ಲೇರು ಅಪ್ಪೆಲ್ಲಾಡು ಒಂದು ಎಂಕಲ್ನ ಲಿಟಲ್ ಬೇಬಿ ವಂಚಿ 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 ಹಾಯ್ ಹಾಯ್ ಗೈಸ್ ಸುದ್ದಿ ಕಮ್ ಹಾಯ್ ಗೈಸ್ ಹಾಯ್ ಗೈಸ್ ಹಾಯ್ ಗೈಸ್ ಮೈ ನೇಮ್ ಇಸ್ ವಂಚಿ ಅವನ್ ಪಾತಿರ್ನತ್ ಅವೆಂತ ಅಂಚ ಪಾತಿನಿ ದುಕುಲ್ದ ಬೈ ಆತನು ಎಂಕಲ್ ಅಂಚ ಕತ್ತಲ ಆತು ವಂಚಿ ಒಂದೊಂಜಿ ನಾಯಿ ನೆತ್ತ ಪುದಾರ್ದ ಅವೆ ಒಂಜಿ ನಾಯಿ ನೆನ್ನತ ಆಯ್ತಾ ಪುದಾರ್ದ Blacky. ಬ್ಲ್ಯಾಕಿ Blacky. Pia. Blacky. Kudar? ಟೈಗು Taigu ಈ Blacky ಬಂತ ಈ ಕಡೆ. ಬೆಂಗಳ ತೋಟ ಪುರ ಬಲ್ಲೆ. ಅಲ್ಪ ಪುರ ತೋಟ ಅನ್ವಾರೆ ತೋಟ ಅವು ಎಂಕಲ್ಲ ತೋಟ ತೋಜುನದೆ ಅವು ನೈಟ್ ಮಾತ್ರ ಅಲ್ಲಿ ನಡ್ ಕಂಗು ತೋಜುಂಡತಿ ತೋಟ ಬಲ್ಲೆ ಆತನ ಮಾತ್ರ ಐಕೆ ಎಂಗಲ್ ಪೋಪನ್ ಕಮ್ಮಿ ಅಂಚ ಅಂಚ ಪಾರಿ ಅಂಚ ಬಲ್ಲೆ ಆತನ ಪಾಳು ಮಾರತಿ ಪಾಳು ಪಾಳು ನಾಕುಲ ಮೋತು ಕೋರಿಲ್ನ ರಾಪು ಒಂದುಂಟು ಗೈಸ್ ಒಂದು ಎಂಕಲ್ಲ ಇಲ್ಲಿ ಸೋಕಿಜ್ಜಿ ಮಾರೆ ಅಲ್ಲೇ ಒಂದು ಎಂಕಲ್ನ ಇಲ್ಲಿ ಕಡೆ ಬರ್ಸತ್ತು ನಂಚ ಪೂರ ಕುಂಟಾಜಿರ್ದೀತುಂಟು ಅಲ್ಲೇ ಒಂದು ಎಂಕಲ್ನ ದೇವಿಯರ್ನ ಗುಡಿ ದೇವಿನ ಒಂದು ಎಂಕಲ್ನ ಪೆತ್ತದ ಕೊಟ್ಟಿಗೆ ಪೆತ್ತ ಒಂಜಿ ಪೆತ್ತ ಕಂಜಿಂಟು ತೋಜೋ ಕತ್ತಲಂಟು ಕಂಜಿನ್ ಮಿತ್ತು ಕಟ್ಟು ಅಲ್ಲೇ ಬೆಂದರು ತೂಪಾಡ್ನ ಅಂಚಿಡು ಬಜ್ಜೇನು ಗರವಣ್ಣ ಒಂದೆಂಕಲ ಗಾರ್ಡನ್ ಬಲ್ಲಾಯ್ತು ಕಟ್ಟು ಮಲ್ದಿಚ್ಚಿ ನನ್ನ ಬರ್ಸ ಮುಗಿಬುಕ್ಕ ಕಟ್ಟು ಮಲ್ಪುನು ಅಲ್ಲೇ ವಿಂಕಲ್ ನಾಯಿ ಡಿಂಕು ಅಮ್ಮರನಿ ಕೊರಲ್ ಪರ್ದಿನ ಮಿತ್ ಮಾಡು ಬಾರ್ದುಂಟು ಅಲ್ಲೊಂದೊಂಜಿ ಪಕ್ಕಿದ ಗೂಡು ಐಟ್ ಮಾತ್ರ ಒಂಜೆ ಪಕ್ಕಿ ಇಪ್ಪುನು ಆ ಪಾಕೆಲ್ಲ ಆಯ್ತನು ಪೂರ ಸೈದನು ಇತ್ತು ಒಂಜಿ ವರಿದನು ಪಕ್ಕಿ ನಿಕ್ಲೆಗ್ ಎಂಕಲ್ನ ಪುದಾರ್ ಪಂಚಾಯತ್ ಇದ ಮುಟ ಅಂಚ ಎಂಕಲ್ಲ ಮೂಜಿ ಅಂತ ಪುದಾರ್ ಪನ್ನೋದಿಲ್ಲ ಎನ್ನ ಪುದಾರ್ ರಕ್ಷಿತ ಯಾನ್ ರಂಜಿತ ಯಾನ್ ಅರ್ಪಿತ ಎಂಕಲ ಮೂಜಿ ಜನ ಸಿಸ್ಟರ್ಸ್ ಯಾನ್ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ಯಾನ್ ಥರ್ಡ್ ಅಂಡ ಮಾತ್ರದು ದಾಲ್ ಯಾನ್ ಪುರ ಕಿನ್ಯ ತೋಜೆ ಪುರ ಕಿನ್ಯನ ತೋಜೆ ಯಾನ್ ಎಲ್ಲಿಯನ ಕೇನು ಇಜ್ಜಿ ನಿಕ್ಕ ಸುಕ್ಕು ಆತು ಸುಕ್ಕು ಬೈದನ್ ಮೋನಟ್ ಅಲ್ಲ ಅಲ್ಲ ಪನ್ ಸುಕ್ಕುದಾಲ ವೈದಿಜ್ ತೋರ ದಾದ ಯಾ ತೋರ ಜಾನ್ ಓಪಡಲ ಎಲ್ಲಿಯನ ಕೇನು ಯಾನ್ ಎಲ್ಲಿಯ ಗೊತ್ತಾಗ್ಲೆ ಗೊತ್ತಾಂಡ ಕೇನು ವೇರ ಕೇನು ವೇರ ಗುಡಾಕ್ಲೆ ಏಜ್ ಗೊತ್ತಾಪು ಚಿನ್ನೆ ಕೇನು ನಂದಂತ ಒಂದೆಂಕಲ್ಲ ಜಾಲ್ ಜಾನತ್ತೊಂದು ರೋಡು ಜಾಲ್ ಮಾರ್ರೆ ರೋಡು
ರೋಡ್ ಹಂಚಿ ಬೋರ್ಡನ ಜಾಲ ಅವಳುಂಟು ನೀ ಮಲ್ತೇಸಿ ಎಲ್ಲ ಬಾಡಿ ಎಡಿಟ್ ಮಾಡ್ತಿದ್ದೆ ಓಕೆ ಕತ್ತಲಾಡ್ ಮಾರೆ ಕತ್ತಲ ಚೂರು ಚೂರು ಕಪ್ಪು ಬರೋದಿಲ್ಲ ಇದೆಲ್ಲ ಇನ್ನೊಡ್ಸಿ ഞാൻ കപ്പയാവേ മക്കൾ വൈറ്റ് ഞാൻ വലുതില്ല ഈ കപ്പു കപ്പു ഈ കപ്പു ഇജി മോൾ മോൾ കപ്പു ഈല കപ്പെ മോൾ കസ്തൂരി ഈ കപ്പു യാല മോൾ മോൾ ഇജി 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 ആണ്ട ಗಲಾಟೆ ಅಂಟು ಎಂಕೆಲ್ಲ ರೆಡಿ ಆಗ್ತದೆ ಗಲಾಟೆನೆ ಮಂಡೆ ಎಂಗಳು 3 ಜನ ಪುನತ್ತವೆ ಎಂಗಳು 5 ಜನ ಜೋಕುಲು 2 ಜನ ಅಕ್ಕನಕ್ಲೆ ಮದ್ಮೆ ಆಯ್ತುಂಡು ಮಗ ಏನಾರ್ದು ದುಂಬುದ ಎಣ್ಣೆಲ್ಲೆ ಅಂಚೆ ಎಂಗಳಿತೆ 4 ಜನ ಅಲ್ಲ ಮಕ್ಕ ಪಪ್ಪ ಅಮ್ಮ ಟೋಟಲ್ 8 ಮೆಂಬರ್ಸ್ ಮೆಂಬರ್ಸ್ ಗೋ ಔಟ್ ಅಲ್ಲಿಂದ ಸರಿ ಕಾಣ್ತದೆ ಕನ್ನಡ ಕನ್ನಡ ಐಟರ್ದು ಪೋ ಅಲ್ಲೇ ಕರ್ಕುಂಬಿಡತ್ತುಂಟು ಕರ್ಕುಂಬಿಡೋದು ಆ ಗಿಡ ಬೋಡಂಡ ಮಲ್ಲವಿ ಏತ್ ರಾಸಿಲ ಉಂಟು ಅವು ಒಂಜೇ ಆಪಿನ ಇಲ್ಲ ನೋಡಿ ಬೇತೆ ಹುಳ ಆಪುಜಿ ಟೊಮೆಟೊ ಪೋತುಂಡು ಪೂರ ಚೂರು ಬೀಜ ಪಾಂಡಯವ ಅವು ಮಲ್ಲ ಅದು ಬೋದ ಐಟ್ ರಾಸಿ ಆಪಂಬೋಡಂಟ ಅಂಡ ಅಯ್ನಿ ಎಲ್ಲ ತಿನ್ಪುಜೇರು ರೆಸಿಪಿ ಸಿಂಗಲ್ ನೆಕ್ಸ್ಟ್ ಮಲ್ಪ ಕರ್ಕುಂಬಿಡ ಈ ಹಾಳಾವು ಮೈದು ಗಟ್ಟಿ ಟೊಮೆಟೊ ಟೊಮೆಟೊ ಎಂತ ಟೊಮೆಟೊ ಉಂಡವು ಸೈದಿನತ ಟೊಮೆಟೊ ಗಿಡ ಇತ್ತು ನಾವು ಸೈದಿನ ಒಂಜಿ ಟೊಮೆಟೊ ಆತುಂಟು ಶೈತ ಪೋತುಂಟು ಎಂಕಲು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲ ಒಂದಲ್ಲ ಆತು ಮಲ್ಲದಾಲ ಇಜ್ಜು ವಿಡಿಯೋ ಚೂರು ಮಲ್ತೀನಿ ಎಂಕಲು ಪೊಕ್ಕ ನಾನು ನೆಕ್ಸ್ಟ್ ವೀಕ್ ನಿಕ್ಲೆಗೆ ಮಲ್ಲ ವಿಡಿಯೋ ಮತ್ತು ಪಾಡುವ ರೆಸಿಪಿ ಮಲ್ಪ ರೆಸಿಪಿ ಶೋಟ ಒಂದು ಎಂಕಲು ಖಾಲಿ ಎಂಕಲ ಇಲ್ಲ ಕೈತಲ್ಲ ಬೊಕ್ಕ ಎಂಕಲ ಇಂಟ್ರೊಡಕ್ಷನ್ ಮಲ್ತೀನಿ ಮಾತ್ರ ನೆಕ್ಸ್ಟ್ ನಿಕ್ಲೆಗ್ ಎಡ್ಡೆ ವಿಡಿಯೋ ಪಾಡು ಅವೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆಗ್ ಎಂಕಲ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈ ಪಂತಜ ಬಾಯ್ ಗೈಸ್ ಬಾಯ್ ಬಾಯ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಕೊಲ್ಲನು ಜರ ಫಸ್ಟ್ ಟೈಮ್ ತಗೊಂಡಿತ್ತಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬರಟಿಪ್ಪುರ ಬೆಲ್ ಐಕನ್ ഞാൻ രഞ്ജിത ഞാൻ രഞ്ജിത ഞാൻ രഞ്ജിത ಹಾಯ್ ಗೈಸ್ ಹಾಯ್ ಗೈಸ್